ಯಾನ್ ಚಿಕ್ಕಮಂಗ್ಳೂರ್ಗೆ ಪೋಂದುಲ್ಲ ದಾಯ ಪೋಂದುಲ್ಲ ದಾದ ಉಂಡಲ್ಪ ನಮಕ್ ಒಂಜಿ ಕ್ಯೂಟ್ ಸಬ್ಸ್ಕ್ರೈಬರ್ ಡ್ರೆಸ್ ಕಡಪುರ್ದೇರು ಅವು ಒಂಜಿ 2 ಡ್ರೆಸ್ ಅತ್ತು 5 ಡ್ರೆಸ್ಸಸ್ ಕಡಪುರ್ದೇರು ಅವೇನ್ ಮಾತ ನಿಕ್ಲಿಗೆ ವ್ಲಾಗ್ ತೋರ್ಸ್ಪವೆ ನನಗಂತೂ ಪ್ಯಾಕೇಜ್ ತುದು ಓ ಮೈ ಗಾಡ್ ಈ ತುಂಡ ಪಂದಾಂಡ ಅಪ್ಪ ಕೂಡ ಬಂದ್ರು ಈಜಿ ಕುಡಂಚಿ ಎಲ್ಲ ಬರದು ಪಂದ್ಲೇರು ಈ ಡ್ರೆಸ್ ಫಸ್ಟ್ ಬೈದಿ ನಾವು ಗೊತ್ತಾಂಡೆ ಸೊ ಓಪನ್ ಮಾಡಿ ತೋರ್ಸ್ಪವೆ ನಿಕ್ಲಿಗೆ ಮುರಾಣಿ ಮುಟೇನ ಸ್ಕಿನ್ ನಿಕ್ಕಲ್ ತೂದಿ ಪರ್ ಕೋಡದ ಮುರಂದ ವ್ಲಾಗ್ ಮಾತ ಸ್ಕಿನ್ ಮಸ್ತ್ ಎನ್ನ ಡಲ್ ಆದಿತ್ತು ಇನ್ನು ಸಡನ್ ಅದು ಬ್ರೈಟ್ ಆತು ನಿಕ್ಲೆ ಡಿಫ್ರೆನ್ಸ್ ನಾ ಗೊತ್ತಾವು ಕೈತಲ್ ಬರ್ಬತ್ತೂಲೆ ಟಂಟಡಾಯ್ ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ರ ಮೂಕಿದ ತುಳುನಾಡು ಪುಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಎಸ್ ನಿಮಗೆ ತಮಿಳ್ ತುದೆ ಗೊತ್ತಾದಿ ಯಾನ್ ಚಿಕ್ಕಮಂಗ್ಳೂರ್ಗೆ ಪೋಂದುಲ್ಲ ದಾಯ ಪೋಂದುಲ್ಲ ದಾದ ಉಂಡಲ್ಪ ಮಾತ ಗೊತ್ತಾಡು ಪಂದಾಣ ಎಂಡ್ ಮುತ ಈ ವಿಡಿಯೋ ತೂಗೋಡು ಸೊ ಐ ದುಮ್ಮು ನಿಕ್ಲೆ ಗುಂಚಿ ಪಂಡ್ರಂಡು ತಮಿಳ್ ಲವ್ ವಿಷಯನ ಪಂದಿತ ಯಾನೆ ನಮಕ್ ಒಂಜಿ ಕ್ಯೂಟ್ ಸಬ್ಸ್ಕ್ರೈಬರ್ ಡ್ರೆಸ್ ಕಡಪುರ್ದೇರು ಅವು ಒಂಜಿ 2 ಡ್ರೆಸ್ ಅತ್ತು 5 ಡ್ರೆಸ್ಸಸ್ ಕಡಪುರ್ದೇರು ಅವೇನ್ ಮಾತ ನಿಕ್ಲಿಗೆ ಈ ವ್ಲಾಗ್ ತೋರ್ಸ್ಪವೆ ಅರೆಗೊಂಚಿ ಮಲ್ಲ ಥ್ಯಾಂಕ್ಸ್ ಈ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ದಿವ್ಯಾ ಪನ್ಪುದರ್ನ ಅರ್ ಆಫ್ರಿಕಾ ಡಿಪ್ಪುನು ಅಂದ್ ಆಫ್ರಿಕಾ ಡಿಪ್ಪುನು ಮಸ್ತ್ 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 ಥ್ಯಾಂಕ್ ಯು ಅಕ್ಕ ಇಟ್ಲಿಗೆ ಅಡ್ರೆಸ್ ತೋರ್ಸ್ಪವೆ ಅನ್ಕಂತೂ ಪ್ಯಾಕೇಜ್ ತುದು ಓ ಮೈ ಗಾಡ್ ಈ ತುಂಡ ಪಂದಾಂಡ ಅಪ್ಪ ಕೂಡ ಬಂದ್ರು ಈಜಿ ಕುಡಂಚಿ ಎಲ್ಲ ಬರದು ಪಂದ್ಲೇರು ಆ ಮನದಾನಿ ಬತ್ತಿನ ಡ್ರೆಸ್ ಹೋಗಿ ಗೊತ್ತುಂಡ ಅವಂತೂ ಮೋಸ್ಟ್ ಫೇವ್ರೆಟ್ ಆದ್ ಪೋಂಡಿಂಕ್ ಎಸ್ ತೋಪ ನಿಕ್ಲಿಗೆ ಇತ್ತ ಫಸ್ಟ್ ಬೈದ ನಂಚಿನ 4 ಡ್ರೆಸ್ಸಸ್ ನಿಕ್ಲಿಗೆ ಅಂತ ತೋರ್ಸ್ಪವಂದಿಲ್ಲ ಅದು ರಡ್ಡು ಏನು ಪ್ಯಾಕೆಟ್ ಹಿಡಿದು ಓಪನ್ ಬಂದೆ ಬೊಕ್ಕ ರಡ್ಡು ಇಂಚಿನ ತೊಟ್ಟೆಡೆ ಉಂಡು ತೋರ್ಸ್ಪವೆ ನಿಕ್ಲಿಗೆ ಏನು ಸೊ ಒಂದು ರಡ್ಡು ಮತ್ತು ಬೊಕ್ಕ ಮೂಲೊಂಜಿ ಒಂದು ಸೆಟ್ ಫುಲ್ ಸೆಟ್ಟೇ ಕಡಪಡ್ತೀನಿ ಪ್ಯಾಂಟ್ ಬೊಕ್ಕ ಡ್ರೆಸ್ ಸೆಟ್ ಕುರ್ತಾ ಸೆಟ್ ದೆನ್ ದ ಲಾಸ್ಟ್ ಒನ್ ಇಸ್ ಯಾ ಸೊ ಈ ಡ್ರೆಸ್ ಫಸ್ಟ್ ಬೈದಿ ನಾವು ಗೊತ್ತಾಂಡೆ ಸೊ ಓಪನ್ ಮಾಡಿ ತೋರ್ಸ್ಪವೆ ನಿಕ್ಲಿಗೆ ಏನು ಸೊ ಯಾ ಸೊ ಒಂದು ಟಾಪ್ ಫುಲ್ ಬರ್ಪುಂಡು ಫುಲ್ ಹ್ಯಾಂಡ್ ಬರ್ಪುಂಡು ಫುಲ್ ಹ್ಯಾಂಡ್ದ ಐತ ಪ್ಯಾಂಟ್ ಒಂದು ಒಂದು ಫಸ್ಟ್ ಡ್ರೆಸ್ ದೆನ್ ದ ಸೆಕೆಂಡ್ ಡ್ರೆಸ್ ಇಸ್ ದಿಸ್ ಒನ್ ಒಂದು ದ ಕಲರ್ ಮಸ್ತ್ ಶೋಕ್ ಉಂಡು ತೋಲಿ ಕುಂಟುಲ ಮಸ್ತ್ ಎಡ್ಡೆ ಉಂಡು ತೋಲಿ ದುಲಾ ಫುಲ್ ಹ್ಯಾಂಡ್ ನೆತ್ತ ಪ್ಯಾಂಟ್ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಪ್ಯಾಂಟ್ ದ ಡಿಸೈನ್ ತೋಲಿ ನಿಕ್ಲಿಗೆ ಸೊ ಒಂದು ಪ್ಯಾಂಟ್ ಸೊ ದ ಥರ್ಡ್ ದಿನ ಓಪನ್ ಮಾಡ್ಪುಜಿ ನೀನು ದಿಪ್ಪನ ಮಾತ ಓಪನ್ ದಿಪ್ಪನ ಬೋಡ್ಚಿದಪ್ಪನ ಒಂದು ಹೊಸ ಡ್ರೆಸ್ ಮಾತ ನೆಕ್ಸ್ಟ್ ಜಾಬ್ ಮಾತ ಪೋನ ಪಾಡ್ರಾಪನ ಈಗ ಮಾತ ಓಪನ್ ಮಾಡ್ತಂದು ಜಿನ್ನು ಮಾತ ಸೇಮ್ ಡ್ರೆಸ್ ಇದು ಲಂಚ್ ನೆತ್ತ ಪ್ಯಾಂಟ್ ಮುಳ್ಪುಂಡು ಒಂದು ಟಾಪ್ ಒಂದು ಲಾಸ್ಟ್ ಒನ್ ಈಸ್ ಒಂದು ಆಯ್ತ ಪ್ಯಾಂಟ್ ಒಂದು ಟಾಪ್ నేను ಮಾತ ಯಾನ್ ಸದ್ಯಗೆ ಓಪನ್ అని ಪುಜ್ನಿಕ್ಲಿಗೆ ಯಾನ್ ಪಾಡ್ನ ಗೊತ್ತಾಪು ಅದ ಪಂತನ ಅಕ್ಕ ಕೊರ್ನ ಡ್ರೆಸ್ ಪಂದೆನ್ నేను ಮಸ್ತ್ ಲೈಕ್ ಆಂಡೆ ಐ ಬೊಕ್ಕ ಮನದಲ್ಲಿ ಬತ್ತಿನ ಪ್ರಾಡಕ್ಟ್ ಓ ಒಂದು ಗೊತ್ತು ನನಕ್ಲೆಗ್ ಎನ್ನ ಫೇವ್ರೆಟ್ ಕಲರ್ ದಟ್ಸ್ ನನ್ ಅದರ್ ದ್ಯಾನ್ ಬ್ಲ್ಯಾಕ್ ಸೊ ಆಯ್ತಾ ದುಪ್ಪಟ್ಟ ತೋರ್ಸ್ಪಾವೆ ದುಪ್ಪಟ್ಟ ತುನ ಗೊತ್ತಾವು ಡ್ರೆಸ್ ಎತ್ ಶೋಕಿ ಪಾಪಣ್ಣ ಪಂದಂದು ಎಸ್ ದುಪ್ಪಟ್ಟ ತೂಲಿ ಸೈಡ್ ವರ್ಕ್ಸ್ ತೂಲೆ ಫುಲ್ ದುಪ್ಪಟ್ಟದ ಸೈಡ್ ಈ ವರ್ಕ್ ಉಂಡು ತುನ ಗೊತ್ತಾವು ಅಂಡ್ ದಿಸ್ ಇಸ್ ದ ದುಪ್ಪಟ್ಟ ಒಂದು ದುಪ್ಪಟ್ಟ ಅಡಿಮೇಲ್ ಪತ್ತೊಂದೇನು ಸೊ ಒಂದು ದುಪ್ಪಟ್ಟ ಬೂರುಂಡು ಸೊ ಒಂದು ಡ್ರೆಸ್ ತೂಪರ ಟೀ ಟೀ ಟಂಟಡಾಯ್ ತಗೋಲಿ ಒಂದು ಮಾತ ಈವೆಂಟ್ಗೆ ಹೋಸ್ಟಿಂಗ್ ಪೋನಾಗಂತೂ ಒಂದು ಮಸ್ತ್ ಯೂಸ್ ಹಾಪುಂಡು ದಾಯಪಂಡ ಈವೆಂಟ್ ಹೋಸ್ಟಿಂಗ್ ಬಂದು ಪೋನಾಗ ಒಂಚೂರು ಗ್ರ್ಯಾಂಡ್ ಡ್ರೆಸ್ ಬೋರ್ಡ್ ಹಾಪುಂಡು ಸೊ ಎಂಡ ಇತ್ತಿನ ಇಟ್ಟೊಂದು ಮಸ್ತ್ ಗ್ರ್ಯಾಂಡ್ ಡ್ರೆಸ್ ಪಂಡಂದು ಅಕ್ಕ ಕೊರ್ನನೆ ಮಸ್ತ್ ಶೋಕುಂಡು ವರ್ಕ್ಸ್ ಆವಡ್ ಡಿಟೇಲ್ಡ್ ಆವಡ್ ತುಲ ಡಿಟೇಲ್ ಆದ್ಲ ಮಸ್ತ್ ಶೋಕ್ ಆದುಂಡು ಫುಲ್ ಡ್ರೆಸ್ ನಿಕ್ಲಿಕ್ಕೆ ಪಾರ್ದು ತೋಚ್ಪಾವೆ ಗೊತ್ತಾಪುಂಡು ಅದಾಗೊಂದು ಮಸ್ತ್ ಮಲ್ಲುಂಡು నేను ಉಂತುದು ಪತ್ತೊಡಾತೆ ಯಾನ್ ಸೊ ಫಸ್ಟ್ ಇಂಚ ಬರ್ಪುಂಡು ಹ್ಯಾಂಡ್ ಇಡೆ ಮುಟ್ಟ ನೆಟ್ಟೆಡ್ ಆದಿತ್ತದು ಬೊಕ ಮುಲ್ಪ ವರ್ಕ್ಸ್ ಉಂಡು ಸೊ ತೂವೋಲಿ ಎಂಡಿಡ್ ಇಂಚ ಡಿಸೈನ್ ಬರ್ಪುಂಡು ತೋಜ ಎಂಡಿಡ್ ಇಂಚ ಡಿಸೈನ್ ಬರ್ಪುಂಡು నేను పాడదు భర్త ఆ పక్కన నీకు ఎంత తోజండు పందెన్ ఎస్ అక్క మస్తు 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 థ్యాంక్ యూ
ಎಸ್ ನಿಕಲ್ತು ಏರತ್ತ ಡ್ರೆಸ್ ಎದಕ್ಕೆ ಶೋ ಕೊಂಡು ಬಂದಿಂದ ಆ 4 ಡ್ರೆಸ್ ಫಸ್ಟ್ ತೋಚ್ಪೈನ ಪಾಡ್ನಾಗ ತೋಚ್ಪವ ನಿಕ್ಲಿಗೆ ತೇನ್ ಪಾಡು ಡ್ರೆಸ್ ಅವು ಆಲ್ಟರ್ನೇಷನ್ ಮನ್ಪರೋಡು ಚೂರು ಅವು ಮಲ್ಲ ಹಾಕೊಂಡು ಆಯ್ ಬುಕ್ ದಾದ ಪಂದ್ ಚಿಕ್ಕಮಂಗ್ಳೂರ್ಗೆ ಒಂದು ದಾಯಿ ಪೋಂದಿಲ್ಲ ಪಂದ್ಪಂಡ ನಮಕ್ ಅಲ್ಪ ಹೋಸ್ಟಿಂಗ್ ಆಪರ್ಚುನಿಟಿ ತಿಕ್ಕದಂಡು ಅವು ಪ್ರಜ್ಞಾ ಒಡಿನಾಳ ಪಂದ್ಪುನಂಚಿ ಹೋಸ್ಟ್ ಉಳ್ಳೇರ್ ಅಕ್ಕ ಅದ್ನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಆರ್ ಎಂಕ್ ಕೊಡತು ಮುರಣಿ ಒಂಜಿ 2 days ದುಂಬ ಕಾಲ್ ಮಂತ್ ಕಾಣನ ಪಂಡೇರು ಮೂಡಿಗೆರೆ ಹೋಸ್ಟಿಂಗ್ ಉಂಡು ಮನ್ಪೋರ ಎನ್ನ ಮಂಡಿದ ಬತ್ತನ ಮೂಡಿಗೆರೆ ಮೂಡೆ ಬಿದ್ದಕೈತಲ್ಲ ಹೆಂಗ್ ಗೊತ್ತುಜಿ ಮೂಡಿಗೆರೆ ಅಲ್ಪ ಬಂದಂದ ಸೊ ಅದು ಓಕೆ ಪಂಡೆ ಬೊಕ್ಕದೊನಗೊಂದು ಚಿಕ್ಕಮಂಗ್ಳೂರ್ ಸೈಡ್ ಬೂರುಂಡು ಕಾಫಿ ಕೋಟ್ ಬಂದಂದು ಸೊ ಅಡೆ ಬರೋದಿಲ್ಲ ಅಕ್ಕಗ್ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಬಿಕಾಸ್ ಕುಡ್ಲಾಡು ಹೋಸ್ಟ್ ಮಂತಿತ್ತನ ಕುಡ್ಲ ಪುತ್ತೂರು ಮ್ಯಾಂಗ್ಳೂರು ದಕ್ಷಿಣ ಕನ್ನಡ ಪುತ್ತೂರು ಕೇರಳ ಎಲ್ಲಂಚಿ ಪೋಪಯ್ಯಾನ ಒಂದು ಚಿಕ್ಕಮಂಗ್ಳೂರ್ಗೆ ಪೋಂದಿಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಪೊಸತ್ ಒಂಜಿ ಪ್ಲೇಸ್ ಕನ್ನಡ ಉಪ್ಪುಡು ಹೋಸ್ಟಿಂಗ್ ಆ ಹೋಸ್ಟಿಂಗ್ ದ ವಿಡಿಯೋಸ್ ನಿಕ್ಲಿಗೆ ಬೋರ್ಡು ಬಂದ ಕಮೆಂಟ್ ಮನ್ಪ್ಲಿ ಯಾನ್ ಅಪ್ಲೋಡ್ ಮನ್ಪುವೆ ಬೊಕ್ಕ ತೂಕ ಟ್ರಾವೆಲಿಂಗ್ ದ ಮತ್ತ ವ್ಲಾಗ್ ಬರ್ಪುಂಡ ಚಿಕ್ಕಮಂಗ್ಳೂರ್ದ ವ್ಲಾಗ್ಸ್ ಜಾಸ್ತಿ ಇಪ್ಪುಂಡ ದಾನ ತೂಕ ದಾದ ಪುಂಡ್ ಬಂದಿಂದ ಬಟ್ ಏನ್ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಚಿಕ್ಕಮಂಗ್ಳೂರ್ಗು ಪೋಯರೆ ತೂಕ ಎನ್ನ ಫ್ರೆಂಡ್ ಇಲ್ಲ ಅಲ್ಪನೆ ಚಿಕ್ಕಮಂಗ್ಳೂರು ತೂಲಲ್ಲ ಕ್ಲಾಸ್ಮೇಟ್ ಬೊಕ್ಕ ಅಣ್ಣೆ ತಿಕ್ಕುವೆ ಪಂತೀರಿ ಚಿಕ್ಕಮಂಗ್ಳೂರು ಒಂಜಿ ಅಣ್ಣೆ ಒಲ್ಲೇರು ಆ ತಿಕ್ಕುವೆ ಪಂತೀರಿ ತೂಕ ಯಾನ್ ಏರೊಟ್ಟಿಗೆ ಪೋಪಿನಿ ಸೋಲೋ ಟ್ರಿಪ್ ಪೋಪುನ ದಾದ ಇಂಚಿನ ಪಂದ್ ಮಾತಾಡ್ಲಿಕ್ಕೆ ಗೊತ್ತಾಪುಂಡು ಎಸ್ ಬೊಕ್ಕ ತೂಕ ದಾದ ಪಂದಿಂದ ಅಲ್ಪ ಏತ್ ಮಾತ ಎಡ್ಡೆ ಪ್ಲೇಸ್ ಕವರ್ ಮನ್ಪರೆ ಆಂಡ ಕವರ್ ಮನ್ಪದೆ ಪಂಡ ಕಾಂಡದ 5:30 ಗಂಟೆಗೆ ಬಸ್ಗೆ ಎಂಕ್ಲೆಗ್ ಯಾನ್ ದುಮ್ನನೆ ಪೋಡು ಫಸ್ಟೇ ಯಾಕ ಬಂದಿತ್ತೆ ಅಲ್ಪ ಬಟ್ ಅದನ್ನ ಸರಿ ಆಯ್ಜಿ ಇವನ್ ಫ್ರೈಡೆ ಆಯ್ತಿ ಅಂಚ ಸರಿ ಆಯ್ಜಿ ಬೊಕ್ಕದಾದ ಮಂತ್ ಪಂಡ ಎಂತೂ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ 12 to 12:30 ಆಪುಂಡೆ ಅವು ಮಧ್ಯಾಹ್ನದ ಬರ್ಡೇ ಸೆಲೆಬ್ರೇಷನ್ ಇಪ್ಪು ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಫಸ್ಟ್ ಇಯರ್ ಬರ್ಡೇ ಅಂಚ ಅದು ಯಾಂದನೆ ಪಂಡ ಮನದನಿ ಕಾಣೆನೆ ಪೋಕ ಪಂಡ ಪಂದಂದ ಈವೆಂಟ್ ಇಪ್ಪುನು 26ನೇ ತಾರೀಕಿಗೆ ಪಂಡ ಎಲ್ಲಂದ್ರೆ ಶನಿವಾರ ಈವೆಂಟ್ ಇಪ್ಪುನು ಒಂದು ವ್ಲಾಗ್ ಎಲ್ಲ ನಿಕ್ಲೆಗ್ ಶುಕ್ರವಾರ ಬರ್ಪುಡು ಒಂದು ವ್ಲಾಗ್ ಈವೆಂಟ್ ಎಲ್ಲ ಶನಿವಾರ ಇಪ್ಪುನು ಶನಿವಾರ 26 ತಾರೀಕು ಕಾಂಡ ಮಧ್ಯಾಹ್ನ 12:30 ಗಂಟೆಗೆ ಮೂಡಿಗೆರೆ ಕಾಫಿ ಕೋಟ್ ಪನ್ಪುನಲ್ಪ ಉಪ್ಪುನು ಏರಾಣ ಚಿಕ್ಕಮಂಗ್ಳೂರ್ದು ಇತ್ತಂಡ ಚಿಕ್ಕಮಂಗ್ಳೂರ್ದು ಏರಾಣಲ್ಲಿ ಇತ್ತಂಡ ಎಂಕ್ ಕಮೆಂಟ್ ಪಾಡ್ಲೆ ತಿಕ್ಕಗನಮ್ಮ ಅಂಡ ಎಂಕ್ಲ ಖುಷಿ ಏರಾಣ ಉಲ್ಲಾರ್ ಪಂದ್ಪಂಡಾಗ ಆಯ್ ಬೊಕ್ಕ ದಾದ ಪಂಡ ಅವೇ ಕಾಂಡೆ ಎಂಕ್ಲ ಸ್ಟೇಟ್ ಬ್ಯಾಂಕ್ ಪೋಪ 5:30 ಗಂಟೆಗೆ ಫಸ್ಟ್ ಬಸ್ ಉಂಡಿಗೆ 5:30 ಗಂಟೆಗೆ ಬಸ್ ಕುಲ್ಯಂಡ 5 ಗಂಟೆ ಜರ್ನಿ ಉಂಡಿಗೆ ಪಂಡ 5:30 ಕುಲ್ಲು ಅದೇ 6:30 7:30 8:30 9:30 10:30 ಬಂದ ಬ್ಲಾಕ್ ಗೀಕ್ ಪತೊಂಜಿ ಪಂದೆ ಪತ್ತಕ ನಮ 11 ಗಂಟೆಗೆ ಅಡೆ ರೀಚ್ ಆಯ್ ಬೊಕ್ಕ ಅಲ್ಪದಲ್ಲ ನಾಷ್ಟ ಮತ ಮನ್ಪಡ ಆಪುಂಡೆ ಪಂಡ 5:30 ಗಂಟೆಗೆ ಎಂಕ್ಲು ಬಸ್ ಕುಲ್ಲುವ ಅವು ಮಾತ ಆಯ್ ಬೊಕ್ಕ ಎಂಕ್ಲ ಅಡೆ ವೆನ್ಯೂಕ್ ಪೋಪ ಪಂಡ ಒಲ್ಪ ಸೆಲೆಬ್ರೇಷನ್ ಆಪುಂಡು ಆ ಹಾಲ್ಗೆ ಪೋಪ ಎಂಕ್ಲು ಅಲ್ಪ ಚೂರು ರೆಡಿ ಆಯರ್ ಇಪ್ಪುಂಡು ಗೆಟ್ ರೆಡಿ ವಿತ್ ಮಿ ಪನ್ಲ ವ್ಲಾಗ್ ಮನ್ಪರೆ ಆಳ ಮನ್ಪುವೆ ಗಡಿಬಿಡಿ ಇರ್ತಿನ ಮನ್ಪರೆ ಆಪುಜಿ ಆಯ್ ಬೊಕ್ಕ ಪಿದರ್ದ ಆಯ್ ಬೊಕ್ಕ ಮಾತ ಅಲ್ಪ ಈವೆಂಟ್ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಪಿರ ಬಂದಾಗ ಲಂಚಿನ ಎತ್ತನಾಗ ಇಲ್ಲಡೆತ್ತನಾಗ 8 to 9 ಆಪುಂಡೆ ಕೈತಲ್ 9 o'clock ಬೋರ್ಡ್ ಆಪುಂಡೆ ತೂಕದಾದ ಆಪುಂಡು ಬಂದಿಂದ ನೆಕ್ಸ್ಟ್ ವ್ಲಾಗ್ ನಿಕ್ಲ್ ವೇಟ್ ಮತ್ತೊಂದು ಇಪ್ಪುಲೆ ಮಸ್ತ್ ಎಡ್ಡೆ ವ್ಲಾಗ್ಸ್ ನೆಕ್ಸ್ಟ್ ಬರ್ಪುಂಡು ಅಂಚನೆ ಕುಡೊಂದು ವಿಷಯ ಪಂಡ್ರೆತ್ತು ಮುರಣಿ ಮುಟೆನ ಸ್ಕಿನ್ ನಿಕಲ್ ತೂದಿ ಪರ್ ಕೋಡದ ಮುರಂದ ವ್ಲಾಗ್ ಮಾತ ಸ್ಕಿನ್ ಮಸ್ತ್ ಎನ್ನ ಡಲ್ ಆದಿತ್ತಂಡೆ ಇನ್ನು ಸಡನ್ ಅದು ಬ್ರೈಟ್ ಆತು ನಿಕ್ಲೆ ಡಿಫ್ರೆನ್ಸ್ ತುನ ಗೊತ್ತ ಅವು ಕೈತಲ್ ಬರ್ಬ ತೂಲೆ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಮಸ್ತ್ ಬ್ಲ್ಯಾಕ್ ಆದಿತ್ತು ನೆನ್ನ ಸೊ ದಾದ ರೀಸನ್ ಪಂಡ ಎನ್ನ ಅಕ್ಕನ ಪಾರ್ಲರ್ ಉಂಡತೆ ನಾಗುರಿಟಿ ಎನ್ನಡೆ ಪೋದಿತ್ತೆ ಎನ್ ಕೋಡೆ ವ್ಲಾಗ್ ಮನ್ಪರೆ ಮರತು ಪೋಂಡು ಎನ್ನ ಫೇಶಿಯಲ್ ಮತ ಮನ್ಪಾದಿತ್ತೆ ಐದಾದ ಸ್ಕಿನ್ ಮಸ್ತ್ ದಾದತ್ತುಂಡು ಗ್ಲೋ ಆತುಂಡು ಮೇನ್ಲಿ ತೂವೊಲಿ ನಿಕ್ಲಿಗೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು ನೆಡ್ ದುಂಬದ ಫೋಟೋ ಎನ್ನ ಉಂಡವೆ ನಾನು ಪಾಡು ತೂಲಿ ನಿಕ್ಲಿ ಬೋಡ್ತುನ ಅಪಗ ಎಂಚೆತ್ ಮಿತ್ತೆ ಎಂಚುಂಡು ಪಂತೂಲೆ ವಿಡಿಯೋ ಮನ್ಪಿನ ಗದೇ ದಿನ ಅಂಚನ ಕ್ಲಿಪ್ಸ್ ಏನ್ ಬೋಡ್ತುನ ಪಾಡು ತೂಲಿ ನಿಕ್ಲು ಏತ್ ಡಿಫ್ರೆನ್ಸ್ ಉಂಡು ಪಂತೂಲೆ ಸೊ ನಿಕ್ಲೆಗ್ ದಾದ ಪಂದ್ ಮತ ಡೀಟೇಲ್ಸ್ ಬೋರ್ಡು ಪಂದಿತ್ತಂಡ ಅಡೆ ವಿಸಿಟ್ ಕೊರ್ಲೆ ನಾಗುರಿಟ್ ಉಪ್ಪು ನಂಚಿನ ನಿಕ್ಲಿಗೆ ಅಡ್ರೆಸ್ ಬೋರ್ಡು ಪಂದಿತ್ತನ ಕಮೆಂಟ್ ಪಾಡ್ಲೆ ಯಾನಲ್ತ ಅಡ್ರೆಸ್ ನಿಕ್ಲಿಗೆ ಯಾನೆ ಕಾಪಿ ಮಂತ್ ನಿಕ್ಲಿ ಕಡ ಪಡುವ ಯಾನ ಸೊ ಎಸ್ ಈತೆ ಪಂಡ್ರತ್ತೆ ನಿಂಕ್ ಸೊ ಇಂಚಿನ ಸಪೋರ್ಟ್ ಮಂತಂದಿ ಪ್ಲೇ ಪನ್ನೊಂದು ಇಂಥ ವ್ಲಾಗ್ ನೀನು ಎಂಡ್ ಮಂತಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ನನ್ನ ಚಾನಲ್ ತಗೊಂದಿಲ್ಲರ ಅಂಚನೆ ಮದ ಬಂದ ಏನ ಈ ಸಬ್ಸ್ಕ್ರೈಬ್ ಬಟನ್ ಹಿಟ್ ಮನ್ಪ್ಲೆ ಪನ್ನೊಂದು ಇಂಥ ವ್ಲಾಗ್ ಎಂಡ್ ಮನ್ಪಂಚಿನ ಪೊರ್ತು ಟಾಟಾ ಟೇಕ್ ಬಾಯ್ ಸಿಯಾ ತಿಕ್ಕಗನ ಎಲ್ಲದ ವ್ಲಾಗ್ ಇಡು.